ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 7/1/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ನಿಖಲಿಗೆ ಬಾಬನ ಮುಖಾಂತರ ಬಾಬನ ಲೀಲೆ ಪಂಡ ನಾಟಕದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ದಿಗದನು. ಇತ್ತೆ ನಾಟಕ ಪೂರ್ಣಾಪುಂಡು ಎಂಕುಲು ಇಲ್ಲಗು ಪೋಂದುಲ್ಲ ಬಂದ ನಿಖಲಿಗೆ ತಿಳಿದನು. ಪ್ರಶ್ನೆ: ಸ್ವಯಂನು ಬಾಬನ ಕೈತಲು ರಿಜಿಸ್ಟರ್ ಮಲ್ಪೊಡಂಡ ವಾಬೊಂಜಿ ನಿಯಮ ಉಂಡು. ಉತ್ತರ: ಬಾಬನ ಕೈತಲು ರಿಜಿಸ್ಟರ್ ಮಲ್ಪೊಡು ಬಂದಿತ್ತಂಡ ಒಂಜಿ ಬಾಬನ ಮಿತ್ತು ಸಂಪೂರ್ಣ ಬಲಿಹಾರಿ ಆವಡು. ಭಾರತನು ಸ್ವರ್ಗ ಮಲ್ಪನ ಸೇವೆಡು ತಮ್ಮ ಮಾತೆಲ್ಲ ಸಫಲ ಮಲ್ತನೋಡು. ಮೂಜಿ ಸಂಪೂರ್ಣ ನಿರ್ವಿಕಾರಿ ಆಪುನ ಪ್ರತಿಜ್ಞೆಯನ್ನು ದೇತನೋಡಾಪನು. ಬೊಕ್ಕ ಇತುದು ದಜ್ಪೋಡು ಆ ರೀತಿದ ಜೋಕುಲ್ನ ಪುದರು ಸರ್ವಶಕ್ತಿವಂತ ಸರ್ಕಾರದ ರಿಜಿಸ್ಟರ್ಡ್ ಬರ್ಪುಂಡು. ಎಂಕುಲು ಭಾರತನು ಸ್ವರ್ಗ ಅಂಚನೆ ರಾಜಸ್ಥಾನವನ್ನಾದು ಮಲ್ಪುವ ಪನ್ಪುನ ನಶೆಪ್ಪುಂಡು. ಎಂಕುಲು ಭಾರತದ ಸೇವೆಗೋಸ್ಕರ ಬಾಬನ ಮಿತ್ತು ಬಲಿಹಾರಿ ಆವಡು. ಗೀತೆ. ಓಂ ನಮಃ ಶಿವಾಯ. ಓಂ ಶಾಂತಿ. ಏರ್ನ ಮಹಿಮೆಡು ಈ ಗೀತೆ ಉಂಡು ಆರೇ ಕುಳ್ದು ತಮ್ಮ ರಚನೆದ ಮಹಿಮೆಯನ್ನು ತೆರಿಪಾಂದುಲ್ಲೇರು. ಐಕೆ ಲೀಲೆ ಬಂದು ಪನ್ಪೇರು, ನಾಟಕಗೂ ಲೀಲೆ ಬಂದು ಪನ್ಪೇರು. ಬೊಕ್ಕ ಗುಣವಂತರ್ನ ಮಹಿಮೆಯ ಪುಂಡು ಐನೆಡ್ದವರ ಅಕಲ್ನ ಮಹಿಮೆ ಅರ್ನ ಮಹಿಮೆ ಮಾತೆರ್ದಲ ಭಿನ್ನ ಆದುಂಡು. ಅಂಡ ಮನುಷ್ಯರಿಗೆ ಗೊತ್ತಿಜ್ಜಿ ಆ ಪರಮಪಿತ ಪರಮಾತ್ಮನ ಗಾಯನ ಮಸ್ತ್ ಉಂಡು. ಅರ್ನ ಶಿವ ಜಯಂತಿಲ ಸಹ ಇತ್ತೆ ಕೈ ತಳ್ಳುಂಡು ಬಂದು ನಿಖುಲು ಜೋಕುಲೆಗೆ ತೆರಿದುಂಡು. ಶಿವ ಜಯಂತಿಗೋಸ್ಕರ ಈ ಗೀತೆ ಮಸ್ತ್ ಎಡ್ಡೆಂಡು. ನಿಖುಲು ಜೋಕುಲು ಅರ್ನ ಲೀಲೆಯನ್ನು ಬೊಕ್ಕ ಅರ್ನ ಮಹಿಮೆಯನ್ನು ತೆರಿಯೊಂದರು. ಅವಶ್ಯವಾದ ಇಂದು ಲೀಲೆಯಾದುಂಡು ಇಂದಕ್ಕೆ ನಾಟಕ ಬಂದು ಪನ್ಪೇರು. ದೇವತೆರ್ದುಲಾತ್ ಎನ್ನ ಲೀಲೆ ಭಿನ್ನವಾದುಂಡು ಬಂದು ಬಾಬನೇ ಪನ್ಪೇರು. ಪ್ರತಿಯೊರಿಯನಲ ಬೇತೆ ಬೇತೆ ಆಯ್ನ ಲೀಲೆ ಉಂಡು. ಎಂಚ ಸರ್ಕಾರಡು ರಾಷ್ಟ್ರಪತಿನ ಮಂತ್ರಿನ ಪದವಿ ಬೇತೆ ಬೇತೆಯಾದುಂಡತೆ. ಒಂಜಿ ವೇಳೆ ಪರಮಾತ್ಮೆ ಸರ್ವವ್ಯಾಪಿ ಆದಿತ್ತೆರಡ ಮಾತೆರ್ಲ ಒಂಜೇ ರೀತಿದ್ರ ಪಾತ್ರ ಇತ್ತುದು. ಸರ್ವವ್ಯಾಪಿ ಬಂದು ಪನ್ಪನೆರ್ದವರ ಮಾತೆರ್ಲ ಬಡವುಡು ಸೈತುದಿತ್ತುದಿರು. ಮನುಷ್ಯರು ಏರ್ಲ ಬಾಬನ ಅಪರಂಪಾರ ಮಹಿಮೆನು ತೆರಿಯೊಂದಿಸಿರು. ಓಡೆಮುಟ್ಟ ಬಾಬನು ತೆರಿಯುಣುಜಿರು, ಅಡೆಮುಟ್ಟ ರಚನೆಯನ್ನು ತೆರಿಯುಣುಜಿರು. ಇತ್ತೆ ನಿಖುಲು ಜೋಕುಲ್ನ ರಚನೆಯನ್ನು ತಿರಿಯೊಂದರು. ಬ್ರಹ್ಮಾಂಡ ಸೂಕ್ಷ್ಮವತನ ಬೊಕ್ಕ ಮನುಷ್ಯ ಸೃಷ್ಟಿದ ಚಕ್ರನು ಬುದ್ಧಿಡು ತಿರ್ಗವೊಂದು ಪೋಡು. ಇಂದು ಲೀಲೆ ಅತುಂಡ ರಚನೆದ ಆದಿ ಮಧ್ಯ ಅಂತ್ಯದ ಜ್ಞಾನವಾದುಂಡು. ಈ ಸಮಯಡು ಪ್ರಪಂಚದ ಮನುಷ್ಯರು ನಾಸ್ತಿಕ ಆದುಲ್ಲೇರು. ಎಂಚಿನಲ ಸಹ ತಿರಿಯೊಂದಿಸಿರು. ಆ ಕಾರಣ ಮಸ್ತ್ ಸುಳ್ಳುನು ಬರೆತೆರು. ಸಾಧು ಸಂತೆರು ಸಮ್ಮೇಳನ ಮಲ್ಪೇರು. ಇತ್ತೆ ಈ ನಾಟಕ ಸಂಪೂರ್ಣಾದು ಉಂಡು ಪಂಡು ಅಕಲೆಗೂ ಗೊತ್ತಿಜ್ಜಿ. ಇತ್ತೆ ಅಕಲಿಗೆ ಒಂತೆ ಟಚ್ ಆಪುಂಡು. ಇತ್ತೆ ನಾಟಕ ಪೂರ್ಣ ಆಪುಂಡು. ಇತ್ತೆ ರಾಮರಾಜ್ಯ ಬೋಡು ಬಂದು ಮಾತೆರ್ಲ ಪನ್ಪೇರು. ಹೊಸ ಭಾರತವಾಡು ಬಂದು ಕ್ರಿಶ್ಚಿಯನ್ನರ್ನ ರಾಜ್ಯಡು ಪನ್ಪುಜೀರು. ಇತ್ತೆ ಮಸ್ತ್ ದುಃಖ ಉಂಡು ಐನೆಡ್ದವರ ಮಾತೆರ್ಲ ಸಹ ಇತ್ತೆ ಹೇ ಪ್ರಭು ದುಃಖೊರ್ದು ಎಂಕ್ಲೆನು ಬುಡ್ಪಲೇ ಬಂದು ಲೆತ್ತೊಂದುಲ್ಲೇರು. ಮಾತೆರ್ಲ ತಮ್ಮ ತಮ್ಮ ರಾಜ್ಯನು ಮಲ್ಪೇರು ಪಂಡು ಅಕಲು ತೆರಿಯೊಂದೇರು. ಅಂಡ ವಿನಾಶ ಅವಡೆ ಅಪುಂಡು ಪನ್ಪುನ ಏರ್ಲ ತೆರಿಯೊಂದಿಜೇರು. ನಿಖುಲು ಜೋಕುಲೆಗೆ ಏತೊಂಜಿ ಖುಷಿ ಇಪ್ಪೊಡು. ಬೇಹದ್ದುದ ಬಾಬಾ ಸ್ವರ್ಗದ ರಚಯಿತ ಆದುಲ್ಲೇರು ಐರ್ದವರ ಜೋಕುಲೆಗ್ಲ ಸ್ವರ್ಗದ ರಾಜ್ಯ ಪದವಿ ಬೋಡು ಬಂದು ವಿಚಾರನು ನಿಖುಲು ಏರೆಗ್ ಬೋಡನ್ನಲ ಪನೊಲಿ. ಭಾರತವಾಸಿಲು ಐಕಾದೆ ನೆನಪು ಮಲ್ಪೇರು. ಭಗವಂತನು ನೆನಪು ಮಲ್ಪೆರೆ ಭಕ್ತಿ ಮಲ್ಪೇರು. ಕೃಷ್ಣಪುರಿಗೆ ಪೋಯರೆ ಇಚ್ಛೆ ಮಲ್ಪೇರು. ಐಕೆ ಸ್ವರ್ಗ ಬಂದು ಪನ್ಪೇರು. ಸತ್ಯಯುಗೊಟ್ಟು ಕೃಷ್ಣನ ರಾಜ್ಯ ಎತ್ತುಂಡು ಪನ್ಪುನ ಏರೆಗ್ಲ ತೆರಿದಿಜೇರು. ಕೂಡ ಈ ಕಲಿಯುಗ ಪೂರ್ಣ ಆಪುಂಡು, ಸತ್ಯಯುಗ ಬರ್ಪುಂಡು. ಅಪಗ ಕೂಡ ಕೃಷ್ಣನ ರಾಜ್ಯ ಆಪುಂಡು. ಇಂದು ಅಂತೂ ಮಾತೆರೆಗ್ಲು ಗೊತ್ತುಂಡು. ಮಾತೆರ್ಲ ಶಿವಪರಮಾತ್ಮನ ಸಂತಾನ ಆದುಲ್ಲ. ಐದು ಒಕ್ಕ
ಪರಮಾತ್ಮನೇ ಹೊಸ ಸೃಷ್ಟಿನ ರಚನೆ ಮಲ್ಪೇರು. ಅವಶ್ಯವಾದ ಬ್ರಹ್ಮನ ಬಾಯ್ದ ಮೂಲಕನೇ ರಚನೆ ಮಲ್ಪೇರು. ಬ್ರಹ್ಮ ಮುಖವಂಶಾವಳಿ ಅವಶ್ಯವಾದ ಬ್ರಾಹ್ಮಣ ಕುಲಭೂಷಣ ರಾಪೇರು. ಅವು ಸಂಗಮದ ಸಮಯವಾದುಂಡು. ಸಂಗಮ ಯುಗ ಕಲ್ಯಾಣಕಾರಿ ಆದುಂಡು. ಪರಮಾತ್ಮನಿ ಕುಳಿದು ರಾಜಯೋಗವನ್ನು ಕಲ್ಪವೇರು. ಇತ್ತೆ ಎಂಕುಲು ಬ್ರಹ್ಮ ಮುಖವಂಶಾವಳಿ ಬ್ರಾಹ್ಮಣ ಒಂದುಲ್ಲ. ಕೆಲವರು ಕೇನುವೆರು ಬ್ರಹ್ಮನ ಶರೀರುಡು ಪರಮಾತ್ಮನೆ ಬತ್ತದು ರಾಜಯೋಗ ಕಲ್ಪವೇರು ಪಂದು ಎಂಚ ಒಪ್ಪುನಿ. ನಿಕುಲು ಸಹ ಬ್ರಹ್ಮ ಮುಖವಂಶಾವಳಿ ಆದ ರಾಜಯೋಗವನ್ನು ಕಲ್ಪನಗ ನಿಕುಲಾದೆ ನಿಕುಲೆಗ್ ಅನುಭವ ಪಂಡು. ಇಂದೆಟ್ಟು ಅಂಧಶ್ರದ್ಧೆದ ಒವ್ವೇ ಪಾತೆರಜ್ಜಿ ಇಡೀ ಜಗತ್ತುಡು ಅಂಧಶ್ರದ್ಧೆ ಉಂಡು. ಐಟ್ಲ ಭಾರತಡು ಗೊಂಬೆದ ಪೂಜೆ ಮಸ್ತುಂಡು. ಬ್ರಹ್ಮಗೆ ಏತೊಂಜಿ ಕೈಕ್ಲೆನು ತೊಜ್ಪದರು. ಇತ್ತೆ ಅವು ಎಂಚಾಯರೆ ಸಾಧ್ಯ. ಬ್ರಹ್ಮಗ್ ಮಸ್ತ್ ಜೋಗುಲುಲ್ಲೆರು. 4 ಕೈ ಪಂಡ ಭುಜನು ತೊಜ್ಪದೆರು. ರಡ್ಡ್ ಲಕ್ಷ್ಮಿನ ರಡ್ಡ್ ನಾರಾಯಣನಾದುಂಡು. ಅಂಚನೆ ಬ್ರಹ್ಮಗ್ಲ ಸಹ ಏತೊಂಜಿ ಜೋಕುಲುಲ್ಲೆರು. 4 ಕೋಟಿ ಜೋಕುಲು ಪುನಗ 8 ಕೋಟಿ ಭುಜ ಆಪುಂಡು. ಅಂಡ ಆ ರೀತಿ ಅತ್ತು. ಬಾಕಿ ಪ್ರಜೆಕ್ಲು ಅಂತೂ ಮಸ್ತ್ ಆಪೇರು. ಇಂದು ಸಹ ಡ್ರಾಮುಡು ನಿಗದಿ ಆದುಂಡು. ಬಾಬಾ ಬತ್ತುದು ಈ ಮಾತಾ ಪಾತೆರನು ತೆರಿಪವೇರು. ಕಡೆಕ್ಲ ದಾದಾಪುಂಡು ಪನ್ಪುನ ಏರುಗಳ ಗೊತ್ತುಜ್ಜಿ. ಮಸ್ತ್ ಜನ ಅದನ್ನ ಮಸ್ತ್ ಪ್ರಕಾರದ ಯೋಜನೆಯನ್ನು ಮಲ್ತೊಂದೇ ಉಪ್ಪೇರು. ಮುಲ್ಪನಿಕುಲು ಜೋಗುಲೆಗಾದು ಬಾಬಾ ಒಂಜೆ ಯೋಜನೆ ಮಲ್ಪೇರು. ಈ ರಾಜಧಾನಿ ಇತ್ತೆ ಸ್ಥಾಪನೆ ಆವೊಂದುಂಡು. ಏರೇತು ಶ್ರಮ ಮಲ್ತದು ತಮ್ಮ ಸಮಾನ ಮಲ್ತೊನೆರು ಆತೇ ಎಡ್ಡೆ ಪದವಿನ ಪಡೆಪೇರು. ಬಾಬಾಗ ಜ್ಞಾನಪೂರ್ಣ ಆನಂದ ಸಾಗರ ಅಂಚನೆ ದಯಾಹೃದಯಿ ಬಂದು ಪನ್ಪೇರು. ಡ್ರಾಮೊಡು ಎನ್ನ ಪಾತ್ರಲ ಉಂಡು ಬಂದು ಬಾಬಾ ಪನ್ಪೇರು. ಮಾಯೆ ಮಾತೆರ್ನಲ ಮಿತ್ತು ನಿರ್ದಯಿ ಆದುಂಡು. ಬಾಬಾ ಬತ್ತದು ದಯೆ ತೊಜ್ಪವಡಾಪುಂಡು. ನಿಕುಲು ಜೋಕ್ಲೆಗ್ ರಾಜಯೋಗವನ್ನು ಕಲ್ಪವೇ. ಸೃಷ್ಟಿ ಚಕ್ರದ ರಹಸ್ಯನು ತೆರಿಪವೇ. ಜ್ಞಾನಪೂರ್ಣರೆಗೆ ಜ್ಞಾನಸಾಗರ ಬಂದು ಪನ್ಪೇರು. ನಿಕುಲು ಜೋಕುಲು ತಿರಿಯೊಂದರು ಏರೆಗ್ ಬೋಡ ಅನ್ನೆಲ್ಲ ತೆರಿಪವಲಿ. ಎಂಕುಲು ನಿರಾಕಾರ ಪರಮಪಿತ ಪರಮಾತ್ಮಗ್ ಮಾನ್ಯತೆ ಕೊರ್ಪ. ಸುರುಸುರುಕು ಆರ್ನ ಮಹಿಮೆನು ಮಲ್ಪೊಡು. ಆರು ಬತ್ತದು ರಾಜಯೋಗದ ಮೂಲಕ ಸ್ವರ್ಗನು ರಚನೆ ಮಲ್ಪೇರು. ಐದು ಬಕ್ಕ ಸ್ವರ್ಗವಾಸಿಯಲ್ನ ಮಹಿಮೆನು ಮಲ್ಪೇರು. ಭಾರತ ಸ್ವರ್ಗವಾದಿತ್ತನು ಅಪಗ ಮಾತೆಲ್ಲ ಸರ್ವಗುಣ ಸಂಪನ್ನ ಪದ್ನಾಜಿಕಲ ಸಂಪೂರ್ಣಾದಿತ್ಯರು. 5,000 ವರ್ಷದ ಪಾತೆರಾದುಂಡು. ಪರಮಾತ್ಮನ ಮಹಿಮೆ ಮಾತೆರ್ದಲ ಭಿನ್ನವಾದುಂಡು. ಆಂಡಲ ಸಹ ದೇವತೆಲ್ಲ ಮಹಿಮೆ ಉಂಡು. ಇಂದೆಟ್ಟು ಅಂಧಶ್ರದ್ಧೆದ ಪಾತೆರೆಜ್ಜಿ. ಮೂಲಂತೂ ಮಾತಾ ಜೋಕುಲುಳ್ಳಿರು ಶಿಷ್ಯರಿಜ್ಜಿರು. ಇಂದು ಅಂತೂ ಪರಿವಾರವಾದುಂಡು. ಎಂಕುಲು ಈಶ್ವರನ ಪರಿವಾರದಕುಲು. ಎಂಕುಲು ಮಾತಾ ಆತ್ಮಲು ಪರಂಪಿತ ಪರಮಾತ್ಮನ ನಿಜವಾಯಿನ ಜೋಕುಲಾದುಲ್ಲ. ಐರ್ದವರ ಪರಿವಾರ ಆಂಡತ್ತೆ. ಆ ನಿರಾಕಾರ ಕೂಡ ಸಾಕಾರಡು ಬರ್ಪೇರು. ಈ ಸಮಯಡು ಇಂದು ವಿಚಿತ್ರ ಪರಿವಾರವಾದುಂಡು. ಇಂದೆಟ್ಟು ಸಂಶಯದ ಪಾತೆರೆಜ್ಜಿ. ಮಾತೆರ್ಲ ಶಿವನ ಸಂತಾನಾದುಲ್ಲೆರು. ಪ್ರಜಾಪಿತ ಬ್ರಹ್ಮನ ಸಂತಾನರೆಂದು ಸಹ ಗಾಯನ ಉಂಡು. ಎಂಕುಲು ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲ. ಹೊಸ ಸೃಷ್ಟಿಯ ಸ್ಥಾಪನೆ ಆಪುಂಡು. ಪರತು ಸೃಷ್ಟಿ ಎದುರುಡುಂಡು. ಸುರುಕು ಬಾಬನ ಪರಿಚಯನು ಕೊರಡು. ಬ್ರಹ್ಮ ಮುಖವಂಶಾವಳಿ ಆವೊಂದಿನ ವಿನಃ ಬಾಬನ ಆಸ್ತಿ ತಿಕ್ಕರೆ ಸಾಧ್ಯಜ್ಜಿ. ಬ್ರಹ್ಮನ ಕೈತಲಿ ಜ್ಞಾನೆಜ್ಜಿ ಜ್ಞಾನ ಸಾಗರ ಶಿವಬಾಬಾ ಆದುಲ್ಲೆರು. ಅವು ಅರೆಡ್ದೆ ಎಂಕುಲು ಆಸ್ತಿನೂ ಪಡೆಯುವುದಿಲ್ಲ. ಎಂಕುಲು ಮುಖವಂಶಾವಳಿಲು ಮಾತೆಲ್ಲ ರಾಜಯೋಗ ಕಲ್ತೊಂದುಲ್ಲ. ಎಂಕುಲು ಮಾತೆರೆಗ್ಲ ಓದವನಾರು ಶಿವಬಾಬಾ. ಆರು ಈ ಬ್ರಹ್ಮ ಬಾಬನ ತನುಟ್ಟು ಪಂಡ ಶರೀರುಡು ಬತ್ತದು ಓದವನುಲ್ಲೆರು. ಈ ಪ್ರಜಾಪಿತ ಬ್ರಹ್ಮ ಏರು ವ್ಯಕ್ತ ಆದುಲ್ಲೆರು. ಆರು ಸಂಪೂರ್ಣನಗ ಪರಿಸ್ಥೆ ಆದುಪ್ಪೆರು. ಸೂಕ್ಷ್ಮವತನವಾಸಿಲೆಗ್ ಪರಿಸ್ಥೆಯೇ ಬಂದು ಪನ್ಪೆರು. ಅಲ್ಪ ಮೂಳೆ ಮಾಂಸ ಉಪ್ಪುಜಿ ಜೋಕುಲು ಸಾಕ್ಷಾತ್ಕಾರ ಮಲ್ತೊಂದೆರು. ಬಾಬಾ ಪನ್ಪೆರು ಭಕ್ತಿ ಮಾರ್ಗದ ಅಲ್ಪಕಾಲದ ಸುಖಲ ಸಹ ಎನರ್ದೇ ನಿಕ್ಲೆಗ್ ತಿಕ್ಕುಂಡು. ಯಾನು ಒರಿಯೇ ದಾತ ಆದುಲ್ಲೆ. ಐನೆರ್ದವರ ಈಶ್ವರನ ಪ್ರತಿ ಅರ್ಪಣೆ ಮಲ್ಪೆರು. ಈಶ್ವರನೇ ಫಲ ಕೊರ್ಪೆರು ಪಂದು ತೆರಿಯೊಂದೆರು. ಸಾಧು ಸನ್ಯಾಸಿಲೆನ ಪುದರ್ನು ಪನ್ಪುಜೆರು. ಕುರ್ಪುನಂಚಿನ ಬಾಬಾ ಉರಿಯಾದುಲ್ಲೆರು. ನಿಮಿತ್ತ ಮಾತ್ರ ಏರ್ನ ಮೂಲಕ ಆಂಡಲ ಕೊರ್ಪವೆರು. ದಯಪಂಡ
ಆರ್ನ ಮಹಿಮೆನು ಜಾಸ್ತಿ ಮಲ್ಪರೆ ಅವು ಮಾತ್ರ ಅಲ್ಪಕಾಲದ ಸುಖವಾದುಂಡು. ಇಂದು ಬೇಹದ್ದದ ಸುಖ ಪೊಸ ಪೊಸ ಜೋಕುಲು ಬರ್ಪೆರು ಅಕುಲು ತೆರಿಯುನೆರು ಏರ್ನ ಮತತ ಮಿತ್ತಿ ಎಂಕುಲು ಈತು ದಿನ ನಡತೊಂದುಲ್ಲನ ಅರೆಗ್ಲ ಜ್ಞಾನನು ಅಕಲೆಗ್ಲ ಜ್ಞಾನನು ತೆರಿಪೌಡು. ಈ ಸಮಯಡು ಮಾತೆರ್ಲ ಮಾಯದ ಮತೊಟ್ಟು ಉಳ್ಳೇರು ಮುಲ್ಪ ನಿಕ್ಲಿಗೆ ಈಶ್ವರ್ಯ ಮತ ತಿಗದಂಡು ಈ ಮತ ಅರ್ಧಕಲ್ಪ ನಡತೊಂದುಂಡು. ದೇಪಂಡ ಸತ್ಯಯುಗ ತ್ರೇತಯುಗಡು ಎಂಕುಲು ಇಂದೆತ್ತ ಪ್ರಾರಬ್ಧನು ಭೋಗಿಸವನುಲ್ಲ. ಅಲ್ಪ ಉಲ್ಟಾ ಮತ ಉಪ್ಪುಜಿ ದೇಪಂಡ ಮಾಯನೇ ಉಪ್ಪುಜಿ ಉಲ್ಟಾ ಮತ ಐದು ಪಕ್ಕ ಶುರುವಾಪನು. ಇತ್ತೆ ಬಾಬಾ ಎಂಕ್ಲಿನ ತಮ್ಮ ಸಮಾನ ತ್ರಿಮೂರ್ತಿ ಅತನ ತ್ರಿಕಾಲದರ್ಶಿ ತ್ರಿಲೋಕನಾಥ ಅದು ಮಲ್ಪೇರು. ಬ್ರಹ್ಮಾಂಡಗುಲ ಮಾಲಿಕಾದುಪ್ಪ ಐದು ಪಕ್ಕ ಸೃಷ್ಟಿಗಳ ಎಂಕುಲೇ ಮಾಲಿಕಾದುಪ್ಪ. ಬಾಬಾ ಅರೆಡ್ದುಲ ಜೋಕುಲ ಮಹಿಮೆని ಜಾಸ್ತಿ ಮಲ್ಪೇರು. ಇಡೀ ಸೃಷ್ಟಿಡು ಜೋಕುಲೆಗಾದು ಶ್ರಮ ಮಲ್ತದು ಅಕ್ಲೇನು ಬಾಬರ್ದುಲ ಶ್ರೇಷ್ಠ ಮಲ್ಪುನ ಬಾಬನ್ ಏ ಪಾಂಡಲ ತೂತರ ಪನ್ಪೇರು ನಿಕುಲು ಜೋಗುಲೆಗು ವಿಶ್ವದ ರಾಜ್ಯ ಭಾಗ್ಯನು ಕೊರಪೆ ಯಾನು ಅನುಭವಿಸುಜಿ ಬಾಕಿ ದಿವ್ಯ ದೃಷ್ಟಿದ ಬೀಗದ ಕೈನು ಎನ್ನ ಕೈಟು ದೀವನುವೆ ಭಕ್ತಿ ಮಾರ್ಗೋಡ್ಲ ಸಹ ಎಂಕ್ ಕೆಲಸಗು ಬರ್ಪುಂಡು. ಇತ್ತೆಲ್ಲ ಬ್ರಹ್ಮನ ಸಾಕ್ಷಾತ್ಕರಣ ಮಲ್ಪವೆ. ಈ ಬ್ರಹ್ಮನ ಕೈ ತಲುಪುವುದು ರಾಜಯೋಗನು ಕಲ್ತದು ಭವಿಷ್ಯಡು ರಾಜರಾಲೇ ಬಂದು ಬಾಬಾ ಪನ್ಪೇರು. ಇಂದು ಅಂತೂ ಮಸ್ತು ಜನಕಲಿಗೆ ಸಾಕ್ಷಾತ್ಕಾರ ಆಪುಂಡು. ರಾಜಕುಮಾರರು ಪಂಡು ಮಾತೆಲ್ಲ ಕಿರೀಟಧಾರಿ ಆದುಪ್ಪೇರು. ಬಾಕಿ ಜೋಕುಲಿಗೆ ಇಂದು ಗೊತ್ತಾಪುಜಿ ಸೂರ್ಯವಂಶಿ ರಾಜಕುಮಾರನ ಸಾಕ್ಷಾತ್ಕಾರ ಆಂಡೋ ಅತ್ತು ಚಂದ್ರವಂಶಿ ರಾಜಕುಮಾರನ ಏರು ಬಾಬನ ಜೋಕುಲಾದುಪ್ಪೇರೋ ಅಕುಲು ರಾಜಕುಮಾರ ಕುಮಾರಿ ಅವಶ್ಯವಾದ ಆಪೇರು. ಇಂದೆಟ್ಟು ದುಂಬು ಪಿರ ಆವಲು ಸರಿಯಾದ ಪುರುಷಾರ್ಥ ಮಲ್ತಂಡ ಸೂರ್ಯವಂಶಿ ಆಪೇರು. ಇಜ್ಜಿ ಬಂದಿತ್ತಂದ್ರೆ ಚಂದ್ರವಂಶಿ ಕೇವಲ ರಾಜಕುಮಾರರನ್ನು ತೂಲೆ ಖುಷಿಯಾಯರ ಬಲ್ಲೆ ತೂದು ಖುಷಿಯಾಯರ ಬಲ್ಲೆ. ಇದು ಮಾತಲ ಪುರುಷಾರ್ಥದ ಮಿತ್ತು ಆಧಾರವಾದುಂಡು. ಬಾಬಾ ಪ್ರತಿಯೊಂದು ವಿಚಾರನು ಸ್ಪಷ್ಟವಾದ ತಿರುಪೇರು. ಇಂದೆಟ್ಟು ಅಂಧಶ್ರದ್ಧೆದ ಪಾತೆರಜ್ಜಿ ಇದು ಈಶ್ವರ್ಯ ಪರಿವಾರವಾದುಂಡು. ಈ ಲೆಕ್ಕೊರ್ದು ಅಕುಲು ಸಹ ಈಶ್ವರನ ಸಂತಾನರಾದುಲ್ಲೇರು ಅಂಡ ಅಕುಲು ಕಲಿಯುಗೊಟ್ಟುಲ್ಲೇರು ನಿಕುಲು ಸಂಗಮೆಗೊಟ್ಟುಲ್ಲರು ಏರ್ನ ಕೈತಲ್ ಅಂಡಲ ಪೋನಗ ಕೇನ್ಲೆ ಎಂಕುಲು ಶಿವವಂಶಿ ಬ್ರಹ್ಮಮುಖ ವಂಶವಲಿ ಬ್ರಾಹ್ಮಣರೇ ಸ್ವರ್ಗದ ಆಸ್ತಿನ ಪಡೆಯೊಂದಿಲ್ಲ. ಬೇತಕ್ಲೆಗ್ ಸರಿಯಾದ ತೆರಿಪೇರೆ ಶ್ರಮ ಮಲ್ಪೊಡು 150 ಜನಕಲೆಗ್ ತೆರಿಪಂಡ ಅಕ್ಲೆರ್ದು ಒರಿ ತಿಕ್ಕುವೆರು. ಏರ್ನ ಅದೃಷ್ಟಡು ಇಪ್ಪುಂಡು ಕೋಟಿಡು ಕೆಲವರು ಬರ್ಪೇರು. ತಮ್ಮ ಸಮಾನ ಮಲ್ತೊನ್ನೆಟ್ಟು ಸಮಯ ಪತ್ತುಂಡು. ಶ್ರೀಮಂತಿರ್ನ ಪಾತೆರ ಮಾತೆರ್ಲ ಕೇನುವೆರು. ಮಂತ್ರಿನ ಕೈತಲ್ಗು ಪೋನಗ ಆಕುಲು ಕೇನುವೆರು. ನಿಖಿಲ್ನ ಕೈತಲ್ ಎರಾಂಡ್ಲ ಮಂತ್ರಿಲು ಬರ್ಪೇರುದಾನೆ ಅಂದು ಬರ್ಪೇರು ಬಂದು ಪನ್ನಗ ಎಡ್ಡೆ ಎಂಕುಲ ಬರ್ಪ ಬಂದು ಪನ್ಪೇರು. ಬಾಬಾ ಪನ್ಪೇರು ಯಾನು ಸಾಧಾರಣವಾದುಲ್ಲೆ ಐದವರ ಕೆಲವರು ಮಾತ್ರ ಶ್ರೀಮಂತಿರು ಬರ್ಪೇರು. ಅಂತಿಮಡು ಅವಶ್ಯವಾದ ಬರೋಡಾಪುನು. ನಿಕುಲು ಜೋಕುಲಿಗೆ ಮಸ್ತ್ ನಶೆ ಕೊಡು ಅಕ್ಲೆಗೆ ತೆರಿಪೋಡು. ಎಂಕುಲು ತನು ಮನ ಧನೊರ್ದು ಭಾರತದ ಸೇವೆನು ಮಲ್ತೊಂದುಲ್ಲ. ಎಂಕುಲು ಭಾರತದ ಸೇವೆಗಾದೆ ಬಲಿ ಆವಂದುಲ್ಲ. ಇಂಚಿನ ಮಹಾದಾನಿಲು ಏರ್ಲ ಉಪ್ಪುಜೇರು ಅಕ್ಲಂತೂ ಕಾಸು ಕೊರ್ದು ಉಟ್ಪೇರು ಇಲ್ಲು ಇತ್ಯಾದಿನು ಮಲ್ತೊಂದುಲ್ಲೇರು. ಕಡೆಕ್ ಇಂದು ಮಾತಲ ಮನ್ನಡು ಸೇರ್ದು ಪೋಪುಂಡು. ಎಂಕುಲು ಮಾತೆಲ್ಲ ಬಾಬನ ಮಿತ್ತು ಅರ್ಪಣೆ ಮಲ್ಪೊಡು. ಭಾರತನು ಸ್ವರ್ಗವಾದು ಮಲ್ಪುನ ಸೇವೆಡು ಮಾತೆಲ್ಲ ಉಪಯೋಗ ಮಲ್ಪೊಡು. 5 ಪಕ್ಕ ಆಸ್ತಿನ ಸಹ ನಿಕುಲೇ ಪಡೆಪರು. ನಿಕ್ಲೆಗ್ ನಶೆ ಏರ್ದಂಡು. ಎಂಕುಲು ಸರ್ವಶಕ್ತಿವಂತನ ಜೋಕುಲಾದುಲ್ಲ. ಎಂಕುಲಾರ್ನ ಕೈತಲ್ ರಿಜಿಸ್ಟರ್ ಆವಂದುಲ್ಲ. ಬಾಬನ ಕೈತಲ್ ರಿಜಿಸ್ಟರ್ ಆಪುನೆಟ್ಟೆ ಮಸ್ತ್ ಶ್ರಮ ಉಂಡು. ಏಪ ಸಂಪೂರ್ಣ ನಿರ್ವಿಕಾರಿಯಾದ ಉಪ್ಪ ಅಂಚನೆ ಆ ರೀತಿ ಇತ್ತಿದು ತೊಜಿಪವ ಅಪಗ ಬಾಬಾ ಅಕ್ಲೆನ್ ರಿಜಿಸ್ಟರ್ ಮಲ್ತೊನಿರು. ಎಂಕುಲು ಭಾರತನು ಸ್ವರ್ಗ ಅತ್ತುಂಡ ರಾಜಸ್ಥಾನವಾದ ಮಲ್ತೊಂದುಲ್ಲ. ಎಂಕುಲು ಐತ ಮಿತ್ತು ರಾಜ್ಯ ಮಲ್ಪುವ ಪನ್ಪುನ ನಶೆ ನಿಕುಲು ಜೋಕುಲಿಗೆ ಒಪ್ಪುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗು ಆತ್ಮಿಕ ಜೋಕುಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದು ಮುಖ್ಯ ಸಾರ ಒಂಜಿ ಎಂಕುಲು ಈಶ್ವರನ ಸಂತಾನಾದುಲ್ಲ. ಒರಿ ಈಶ್ವರನ ಪರಿವಾರ ಆದುಲ್ಲ. ಎಂಕುಲೆಗ್ ಇತ್ತೆ ಈಶ್ವರನ ಮತ ತಿಕ್ಕೊಂದುಂಡು. ಈ ಆತ್ಮಿಕ ನಶೆ ಟುಪ್ಪುಡು
ಉಲ್ಟಾ ಮತದ ಲೆಕ್ಕ ನಡಪೆರ ಬಲ್ಲಿ. ರಡ್ಡು ಭಾರತದ ಸೇವೆಗಾದು ಬ್ರಹ್ಮಬಾಬನ ಸಮಾನ ಸಂಪೂರ್ಣ ಅರ್ಪಣೆ ಆವಡು. ತನು ಮನ ಧನನು ಭಾರತನು ಸ್ವರ್ಗ ಮಲ್ಪನಿಟ್ಟು ಸಫಲ ಮಲ್ಪಡು. ಸಂಪೂರ್ಣ ದಾನಿ ಆವಡು. ವರದಾನ ಪರಮಾತ್ಮನ ಪ್ರೀತಿದ ಛತ್ರಛಾಯೆಡು ಸದಾ ಸುರಕ್ಷಿತಾಪನಂಚಿನ ದುಃಖದ ಅಳೆದು ಮುಕ್ತ ಭವ. ಎಂಚ ಕಮಲ ಪುಷ್ಪ ಕೊಳಕದ ನೀರಿತ್ತುಂಡಲ ಸಹ ಭಿನ್ನ ಆದುಪ್ಪುಂಡು. ಬೊಕ್ಕ ಏತ್ ನ್ಯಾರ ಆತೆ ಮಾತೆರೆಗಳ ಪ್ರಿಯ ಆದುಪ್ಪುಂಡು. ಅವೇ ರೀತಿ ನಿಕುಲು ಜೋಕುಲು ದುಃಖದ ಪ್ರಪಂಚಡು ನ್ಯಾರ ಬೊಕ್ಕ ಬಾಬಗು ಪ್ಯಾರ ಆದುಪ್ಪರು. ಈ ಪರಮಾತ್ಮ ಪ್ರೀತಿ ಛತ್ರಛಾಯೆ ಆದು ಬಿಡ್ಪುಂಡು. ಬೊಕ್ಕ ಏರ್ನ ಮಿತ್ತು ಪರಮಾತ್ಮ ಛತ್ರಛಾಯೆ ಉಂಡು ಆಕ್ಲೇನು ಏರ್ಲ ಎಂಚಿನಲ ಮಲ್ಪೆರೆ ಸಾಧ್ಯ. ಇಂದೇ ಕಾದು ಹೆಮ್ಮೆ ಇನ್ನಿರ್ದು ಯಾನು ಪರಮಾತ್ಮನ ಛತ್ರಛಾಯೆಡು ಪುನೆ ದುಃಖದ ಅಲೆ ಏನನ್ನು ಸ್ಪರ್ಶ ಮಲ್ಪೆರೆ ಸಹ ಸಾಧ್ಯಜ್ಜಿ. ಸ್ಲೋಗನ್ ಏರು ತಮ್ಮ ಶ್ರೇಷ್ಠ ಚರಿತ್ರೆದ ಮುಖಾಂತರ ಬಾಪ್ತಾದ ಅಂಚನೆ ಬ್ರಾಹ್ಮಣ ಕುಲದ ಪುದರು ಪ್ರಸಿದ್ಧ ಮಲ್ಪೆರು ಅಕುಲೇ ಕುಲದೀಪ ಕಾದುಲ್ಲೆರು. ಅಚ್ಚ ಓಂ ಶಾಂತಿ.